ನಮಸ್ಕಾರ ಎನ್ನ ಮಾತ ಅನ್ನ ಕನಕ್ಲೆ ಇನಿತೆ ಈ ವಿಷಯ ಒಂಜಿ ಭಯಂಕರವೇನಂಚಿನ ವಿಷಯ, ವಿಚಿತ್ರ ವಿಷಯ. ನಮ್ಮ ಈ ದೇಶ ನಡಪನಂಚಿತ್ತನೊಂಜಿ ವಿದ್ಯಾವಂತ ಬಕ್ಕ ಅವಿದ್ಯಾವಂತ ನಡು ನಡುಟ್ಟಿತ್ತಿನಂಚಿನೊಂಜಿ ಸಂಬಂಧದ ಒಂಜಿ ಐನೆಂಚಿನ ಪನೊಲಿ, ಗಲೇಜಿ ಪನೊಲಿ, ವೇಸ್ಟ್ ಪನೊಲಿ. ಅಂಚಿತ್ತನೊಂಜಿ ವೀಡಿಯೋದ ಒಂಜಿ ಎಲ್ಯ ಪಾತೆರ ಪನೊಡೊಂದುಲ್ಲೆ. ದವನಿಕ್ಲೆ ಮಾತೆರೆಲ ಮೊರೆ ನಡತನಂಚಿನ ವಿಷಯ ಗೊತ್ತುಂಡು. ಆಂಧ್ರ ಪ್ರದೇಶ ಒಂಜಿ ಮೊಲ್ಲ ಭಯಂಕರವೇನಂಚಿನ ಕ್ರೂರ ಘಟನೆ ನಡತಂಡು. ನಂಬಿಕೆಗೆ ಬಲಿಯಾಯಿನ ಅತ್ ಮೂಢನಂಬಿಕೆಗೆ ಬಲಿಯಾಯಿನ ಗೊತ್ತಿಜ್ಜಿ. ಐತ ವಿಷಯದ ಒಂಜಿ ರಡ್ಡು ಪಾತೆರ ಪನೊಡೊಂದು ಈ ವಿಡಿಯೋಡು ಯಾನ್ ಬೈದೆ. ಅಂಚನ ನಿಕ್ಲು ಈ ವಿಡಿಯೋ ನನ್ನ ಫಸ್ಟ್ ತೂಪುಂದಂಡ ತಪ್ಪಂದೆ ಸಬ್ಸ್ಕ್ರೈಬ್ ಮಲ್ಪಲೆ, ಅಂಚನೆ ಎನ್ನ ಚಾನಲ್ ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಮಾತೆರೆಗ್ಲ ಎತ್ತರೆ ಕಮೆಂಟ್ ಮಲ್ತದೆ ಎಂಕ್ ಸಪೋರ್ಟ್ ಕೊರ್ಲೆ ಪನೊಂದು. ಅಂಚನ ಬಲೆ ವಿಡಿಯೋ ಶುರು ಮನ್ಪುಗ. ಮೊರನಿ ಆಂಧ್ರ ಪ್ರದೇಶಡ್ ಒಂಜಿ ಕ್ರೂರವಾಯಿನ ಅಂಚಿನ ಘಟನೆ ನಡತುಂಡು. ನಿಕ್ಲೆ ಮಾತೆರೆಗ್ಲ ಗೊತ್ತುಂಡು. ಒಂಜಿ ದಂಪತಿ, ಬಾರಿ ವಿದ್ಯಾವಂತ ದಂಪತಿ, ಮಲ್ಲ ಡಿಗ್ರಿ ಮಲ್ತನ ದಂಪತಿ, ರಡ್ಡು ಪೊಣ್ಣು ಜೋಕ್ಲೆನ್ ಹೀನಾಯವಾದ್ ಕೆರ್ದ್ ಐಕ್ ಮೂಢನಂಬಿಕೆನ ನಂಬಿಕೆನ ದೈವನ ದೇವರ ಎಂಚಿನ ಒಂಜಿ ಕುಂಟು ಸುತ್ತುದು ಐನ್ ಪ್ರಚಾರ ಮಲ್ಪೆರೆ ತೂಯೆರ್. ಎಂಚಿನ ಗೊತ್ತಿಜ್ಜಿ, ಮೂಢನಂಬಿಕೆ ಪನ್ಪುನಂಚಿತ್ತನೊಂಜಿ ಗುವೆಲ್ಗ್ ಬೂರ್ದ ಅತ್ ನಂಬಿಕೆ ಪನ್ಪುನಂಚಿತ್ತನೊಂಜಿ ಗುವೆಲ್ಗ್ ಬೂರ್ದ ಎಂಚಿನೊಂಜಿ ಗುವೆಲ್ಗ್ ಬೂರ್ದು ಅಕ್ಲು ಈ ಕೃತ್ಯ ಮಂತೆರ ಅತ್ ವಿದ್ಯಾವಂತೆರಾದಲ ಕಣ್ಣಿತ್ತದ ಕುರುಡೇರ ಪನ್ಪುನಂಚಿತ್ತನಲ ನಮ ಗೊತ್ತಿಜ್ಜಿ. ನಿಕ್ಲಿಗ್ ಗೊತ್ತುಪ್ಪು ಮುರಣಿ ನಡತನಂಚಿನ ಘಟನೆ. ಆಂಧ್ರ ಪ್ರದೇಶ ಅಲೈಕೆ ಪನ್ಪುನ ಬಕೊಂಜಿ ಸಾಯಿ ದಿವ್ಯ ಪನ್ಪುನಂಚಿನ ರಡ್ಡು ಪೊಣ್ಣು ಜೋಕುಲು ಇತ್ತ ದಂಪತಿ ರಡ್ಡು ಜನನ ಕೆರ್ದ್ ತ್ರಿಶೂಲಾಡ್ ಕೆರ್ದ್ ನನ ಪುನರುತ್ಥಾನ ಆಪುನು. ಈ ಪೊಣ್ಣು ಜೋಕುಲು ರಡ್ಡು ಸೈತಿ ಬೊಕ್ಕ ಕಲಿಯುಗ ಪ್ರಾರಂಭ ಆಪುನು. ಎಂಚಿಯುಗ ಕಲಿಯುಗ ಪ್ರಾರಂಭ ಆಪುನು. ಅಂಚನ ಕಲಿಯುಗಟ್ ಈ ಜೋಕುಲು ಕುಡ ಲಕ್ಕದ ಜೀವಾದ್ ಬರ್ಪೇರು ಪನ್ಪುನಂಚಿತ್ತನೊಂಜಿ ನಂಬಿಕೆಡ್ ಮೂಢನಂಬಿಕೆಡ್ ಅಕ್ಲ ಆ ಜೋಕುಲೆನ್ ಕೆರ್ದ್ ದಾನೆ ಲಕ್ಕುಜೆರ್ ಅಂದ್ ಕಾತೊಂದಿತ್ತೆರ್. ಪನೊಲಿ ನಮಕ್ ಅಕ್ಲು ಕಲ್ತ್ ದುಪ್ಪಂದು ಅಂಚತ್ ನಮ್ಮಂಚಿತ್ತಿನ ಕಲ್ಪನ್ನ 4ನೇ ಕ್ಲಾಸ್ ಕಲ್ತನ 10ನೇ ಕ್ಲಾಸ್ ಕಲ್ತನತ್ ಮಲ್ಲ ಡಿಗ್ರಿ ಕಲ್ತದು ನನ ಜೋಕ್ಲೆ ಕಲ್ಪವನಂಚಿತ್ತಿನ ಲೆಕ್ಚರರ್ನಕ್ಲ್ನ ಫ್ಯಾಮಿಲಿದ ಅವಸ್ಥೆ ಉಂದು. ಜೋಕುಲು ಮಾತ್ರ ಕಲ್ತದನಾಂಡ ಬುಡು, ಉಂದು ಅಪ್ಪ ಮೇಲೆ ಆತ ಕಲ್ತದು ಮಾಸ್ಟರ್ ಆದ್ ಟೀಚರ್ ಆದ್ ಲೆಕ್ಚರರ್ ಆದ್ ಜೋಕ್ಲೆ ನನೊರೇ ಕಲ್ಪವನಂಚಿನಕ್ಲು ತನ್ನನೇ ಜೋಕ್ಲೆನ್ ಅವೇ ತ್ರಿಶೂಲಾಡ್ ಕೆರ್ದ್ ಒಂಜಿ ಹೀನಾಯ ಕೃತ್ಯಗ್ ಒಳಪಡಿಸಿಯರು. ಜೋಕ್ಲೆಗ್ ಗೊತ್ತು ಜಿತ್ತೆ ತನಿಖೆ ಆಯ್ಬೇಕ ಪನ್ಪುನಿಗೆ ಅಪ್ಪೆ ಅವು ಎಂಕಲ್ ಕೆರ್ನತ್ತು ಆಲ್ ಮೊಲ್ಲಾಲ್ ಎಲ್ಯಾಲೆನ್ ಕೆರ್ನು ಅಂಚ ಬೊಕ್ಕ ಎಲ್ಯಾಲೆನ್ ಕೆರ್ನಿ ಬೊಕ್ಕ ಮೊಲ್ಲಾಲ್ ಏನನ್ನ ಕೆರ್ಲೆ ಯಾನ್ ಪುನರುತ್ಥಾನ ಆಪೆ ಬಂದು ಆಲೆ ಪಂಡ ನಂಚೆ ನಡ್ದದ್ದು ಯಾನ್ ಕೆರ್ನತ್ ಬಂದು ಇತ್ತ ಅಪ್ಪೆ ಪೊಲೀಸ್ನಕ್ಲೆ ಪನ್ಪುನಿಗೆ. ಆನಿ ಪೊಲೀಸ್ನಕ್ಲೆ ಬಣ್ಣ ಉಳೆ ಪೋರ್ಚಿ ಆಲ್ ಇತ್ತೆ ಅಕಲ್ ಜೋಕುಲಿತ್ತೆ ಪುನರುತ್ಥಾನ ಆಪೆರು ಉಂದು ಆಪೆರು ಕಲಿಯುಗ ಪ್ರಾರಂಭ ಆಪುನಡು ದುಂಬು ಅಕ್ಲು ಲಕ್ಕುವೆರು ಅಂಚ ಆಪೆರು ಇಂಚ ಆಪೆರು ಪವಾಡ ಆಪುಂಡು ಪೂರ ಪಂಡೇರಿಗೆ. ಆಂಡ ಪೊಲೀಸ್ ಅಕ್ಲು ಮನವೊಲಿಸ್ದಾಕ್ಲ ಪೋದು ಉಲಾಯಿ ತೂನಗ ಕುಂಟಂಗಿ ಪೂರ ದೆತ್ತುದು ತ್ರಿಶೂಲಡ್ ಕೆರ್ದು ಅಂಚನೆ ಬುಡ್ದು ಕುಂಕುಮ ಮಾತ ಪಾಡ್ದಿತ್ತಿರಿಗೆ. ನಮ್ಮ ಅವಸ್ಥೆ ಮೂಢನಂಬಿಕೆನ ಮರ್ಲ ಸೈಕೋ ಕಿಲ್ಲರ್ ಮತನಿಕ್ಲೆ ಮೂವಿ ತುಪಾರ್ ಅವೇ ರೀತಿ ಈ ವಿದ್ಯಾವಂತ ಕುಟುಂಬನ ಇಂಚ ಆಯಿಂದಂಡ ನಮ್ಮ ಅವಿದ್ಯಾವಂತ ವಿದ್ಯೆ ಇಜ್ಜನ್ನ ಕುಟುಂಬ ದಾದಾವರ್ಜಿ ನಿಕ್ಲೆ ಪಂಡ. ನಮ್ಮ ದೇಶ ಏತು ವಿದ್ಯಾವಂತ ಆವನುಂಡ ಅತೆ ಈ ಮೂಢನಂಬಿಕೆದ ಐಕ್ ಗುರಿಕ್ ಬಲಿ ಆಪೇರು. ದೇವಮಾನವರು ಯಾನ್ ದೇವೇರು ಯಾನ್ ಪಂಡ್ಲ ಕಾಪುಂಡು ಯಾನ್ ಅಂಚ ಮಲ್ಪೆ ಇಂಚ ಮಲ್ಪೆ ಪವಾಡ ಮಲ್ಪೆ ಗಾಲಿಡುಂತೆ ಮಾಯಕಾಪೆ ಪಂದು ನನೊರ ಕೋಟಿಗಟ್ಟಲೆ ಲಕ್ಷ ಲಕ್ಷ ಕಾಸು ತಿಂದು ಕೂಡ ಜೋಕ್ಲನ ಪ್ರಾಣ ದೆತ್ತದು ಅಪ್ಪಮ್ಮನ ಪ್ರಾಣ ದೆತ್ತು ಈ ಜೋಕ್ಲೆನ್ ಕಿಂದ ಪುನರುತ್ಥಾನ ಆಪೇರು. ಈ ಬೊಕ ಈತ್ ಲಕ್ಷ ಕೊರ್ದು ಎಂಕ್ ಅಂಚ ಮಲ್ತ ನಂದು ಆಪುಂಡು ಅಂಚ ಮಲ್ತ ನಾವು ಆಪುಂಡು ಈತ್ ಜೋಕ್ಲು ಆಪುಂಡು ಆತ್ ಜೋಕ್ಲು ಆಪುಂಡು ಜೋಕ್ಲು ಮಲ್ಪುನ ಏತೋ ದೇವಮಾನವರು ತೋಜೊಂದುಲ್ಲೆರ್. ನಕಲಿ ದೇವಮಾನವರು ಯಾನ್ ಸ್ವಯಂ ಘೋಷಿತ ದೇವಮಾನವರು ಪನ್ಪೆರ್. ಅಂಚಿನಕ್ಲ್ನ ನೆಕ್ ಬಲೆಕ್ ಗುರಿಯಾದ್ ಅಂಚಿನ ಬಲೆಕ್ ಬೂರ್ದು ವಿದ್ಯಾವಂತೆರೆ ಇಂಚಾಂಡ ಅವಿದ್ಯಾವಂತೆರ್ ಏತಾವರ್ಚಿ ನಮ ಎನ್ನುಡೈನ್. ಐಕೋಸ್ಕರ ಯಾನ ಇಂಚ ಪನ್ಪೆ ಓವೇ ದೇವಮಾನವಲ ನಮ ನಂಬೆರ ಬಲ್ಲಿ. ದೇವರಿತ್ತುಪ್ಪೆರು ದೇವರುಲ್ಲೇರು ದೇವಮಾನವೇರು ಪನ್ಪಕ್ಲು ಇಜ್ಜೆರ್. ದೇವರಂದುಲ್ಲೇರು ದೇವಮಾನವೇರು ಇಜ್ಜೆರ್. ಪೊಕ್ಕಡೆ ದೇವಮಾನವೇರು ದೇವೆರ್ನ ಕುಡ್ಸದು ಮಾನವೇರು ದೆವ್ವಮಾನವೇರು ಪನೊಲಿ ದೆವ್ವಮಾನವೇರು ಉಪ್ಪೇರು ಬಟ್ ದೇವಮಾನವೇರು ಇಜ್ಜೆರ್. ಏರನ್ಲ ದೇವಮಾನವೇರು ಯಾನ್ ಪಂದ್ ಇಂಚ ಮಲ್ಪಲೆ ಅಂಚ ಮಲ್ಪಲೆ ಈತ್ ಕಾಸು ಕೊರ್ಲೆ ಆತ್ ಕಾಸು ಕೊರ್ಲೆ ಈ ಕುಂಕುಮ ಕೊರ್ಲೆ ಅವು ನಾಮ ಪಡ್ಲೆ ಇಂದು ಮಲ್ಪಲೆ ಅವು ಮಲ್ಪಲೆ ಬಲಿ ಕೊರ್ಲೆ ಪಂದ್ ಪನೊಂದು ಬತ್ತೆರ್ಡ ನಂಬೆರ ಬಲ್ಲಿ ಅಕ್ಲೆ ದೆತ್ತ್ ಗಿಡ ಪೂಡ ಹಾಕುದು. ಅಂಚಿನ ಪರಿಸ್ಥಿತಿಗೆ ಬರೋಡು ನಮ. ನಮ ಅವಿದ್ಯಾವಂತೆರೆಗಲ್ನ ಗೊತ್ತುಂಡು, ಈ ವಿದ್ಯಾವಂತೆರಿಗೆ ಇತ್ತೆ ಗೊತ್ತಿಜ್ಜಿ. ವಿದ್ಯಾವಂತೆರೆ ಈ ಪರಿಸ್ಥಿತಿಗೆ ಬೂರೊಂದುಲ್ಲೆರ್. ಈ ಪರಿಸ್ಥಿತಿನ್ ತೂನ ಭಾರಿ ಮಂಡೆ ವೆಚ್ಚಾಪುಂಡು. ನಮ್ಮ ದೇಶ ಏತ್ ಅಭಿವೃದ್ಧಿ ಆವೊಂದುಂಡ ಅತೆ ತಿರ್ತುಲ ಬರೊಂದುಂಡು ಇಂಚಿತ್ತಿನ ಮಾತ ವಿಷಯಡ್. ನಿಕ್ಲೆಗ್ ಇಂಚಿತ್ತಿನ ಮಾತ ಬೇತೆ ಬೇತೆ ಸ್ಟೋರಿಗಳು ಕತೆಕ್ಲು ನಿಜವಾಯಿನ ಘಟನೆಗಳು ನಡತ್ದ್ ದುಂಬುದ ಮಾತ ಇತ್ತಿನಾಡ ತಿರ್ತ್ ಕಮೆಂಟ್ ಮಲ್ತ್ ಪನ್ಲೆ. ಅಂಚನೆ ನಿಕ್ಲು ಈತ್ ಸಪೋರ್ಟ್ ಮಂತನ ವೀಡಿಯೋ ತೂವೊಂದು 10,000 20,000 ಲೈಕ್ ಆವೊಂದುಂಡು ವ್ಯೂಸ್ ಆವೊಂದುಂಡು ಮಾತ ತೂಯಿನೆಕ್ ಕಮೆಂಟ್ ಮಂತಿನೆಕ್ ಅವು ಅಂಚತ್ ಮಾರೆ ಇಂಚತ್ ಮಾರೆ ಅವು ಈ ಪಂಡ ತಪ್ಪು ಪಂದ್ ಕೆಲವೆರ್ ಕಮೆಂಟ್ ಮಂತುದೆರ್. ಅಂಚಿತ್ತಿನ ಮಾತ ಕಮೆಂಟ್ ನಿಕ್ಲು ಯಾನ್ ಪಂಡ ತತ್ತುದು ಇತ್ತಿನಡ ಐಕ್ ನಿಕ್ಲು ತಿದ್ದುನಂಚಿನ ಕೆಲಸ ಮಲ್ಪೊಲಿ. ಅಂಚನೆ ನಿಕ್ಲು ವ್ಯೂಸ್ ಮಂತಿನೆಕ್ ತೂಯಿನೆಕ್ ಸಪೋರ್ಟ್ ಮಂತೊಂದು ಇತ್ತಿನೆಕ್ ಮಾತೆರೆಗ್ಲ ಸೊಲ್ಮೆಲು. ನನಾತ್ ಸಪೋರ್ಟ್ ಮಲ್ಪುಲೆ, ಸಬ್ಸ್ಕ್ರೈಬ್ ಮಲ್ಪುಲೆ, ಲೈಕ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ಮಾತೆರೆಗ್ಲ ಈ ವಿಡಿಯೋ ಎತ್ತಡ್ ಪಂದ್ ಕೇನೊನ್ವೆ. ಅಂಚಾಂಡ ತುಳು ಚಾನಲ್ಗೆ ಯಾನ್ ಸಪೋರ್ಟ್ ಮಲ್ಪೆ ಪಂದ್ ಮನಸ್ಸಿತ್ತಿನಕ್ಲು ತಪ್ಪಂದೆ ತಿರ್ತ್ ಸಬ್ಸ್ಕ್ರೈಬ್ ಬಟನ್ ಉಂಡು ಕೆಂಪು ಐನ್ ಫ್ರೀ ಆದ್ ಸಬ್ಸ್ಕ್ರೈಬ್ ಮಲ್ತೊಂದು ಅಂಚ ನನಾತ್ ವಿಡಿಯೋ ಕಾಪ್ಲೆ. ಅಂಚನೆ ಮಾತೆರೆಗ್ಲ ಸೊಲ್ಮೆಲು. ಜೈ ತುಳುನಾಡ್.